ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿತ ರೆಸಿಪಿ ಕೊಲ್ಲತರು ಫಿಶ್ ಕರಿ ಒಂದು ಎಂಚ ಮಲ್ಪುನೊಂದು ತೂಕ ಬಲೆ ಅಂಚನೆ ನೆಕ್ ಬೋಡಾಪಿನ ಇಂಗ್ರೀಡಿಯೆಂಟ್ಸ್ ಎಲ್ಲ ನೋಟ್ ಡೌನ್ ಮಂತೊಂದೆ. ಸೊ ನಟ ನಾನು ಬಾಣಲೆಗೆ ತೊಂದೆ. ಈ ಬಾಣಲೆಗೆ ಒಂತೆ ಎಣ್ಣೆ ಪಾಡ್ದು ಉದ್ದ ಬೊಕ ಗಿಡ್ಡ ಮೆಣಸು ಅಂಚನೆ ನೀರುಳ್ಳಿ, ಬೆಳ್ಳುಳ್ಳಿ, ಕೊತ್ತಂಬರಿ, ಜೀರಿಗೆ, ಮೆತ್ತೆ, ಸಾಸಿವೆ. ಓಕೆನಾ. ಒಂದು ದಾಲ ಮಸ್ತ್ ಖಾರ ಮಲ್ಪರೆ ಇಜ್ಜಿ ಕಜ್ಜಿಪ್ಪು. ಓಕೆ, ಮೀಡಿಯಮ್ ದಾಯಪಂಡ ಚಪ್ಪೆ ಮೀನು ಆಯ್ನ ಕಾರಣ ನಮ್ಮ ಮೀಡಿಯಮ್ ಸ್ಪೈಸಿ ಇದು ಮಲ್ತೊಂಡ ಟೇಸ್ಟಿಯಾದ ಇಪ್ಪುಂಡು. ನೆಟೆ ಒಂಜಿ ಗಡಿ ತಾರೈಲ, ಮಂಜಲು, ಪುಳಿ. ಓಕೆನಾ. ನೆಕ್ ಖಾರ ಬೊಕ ಪುಳಿ ಕಡಿಮೆ ಈ ಮೀನಿಗೆ. ಸೊ ಒಂದೇನೈತೆ ನಮ್ಮ ಲಾಯ್ಕಾದ ಮಿಕ್ಸಿಗೆ ಪಾರ್ದು ಫೈನ್ ಪೇಸ್ಟ್ ಆದ ಕಡೆಗೆ ತೊಂಗೆ ಇದು ಯಾನು ನಡೆ ಒಂಜಿ ಮಣ್ಣದ ಬಿಸಲೆಗೆ ಕಡೆದೀತಿನ ಮಸಾಲನ ಪಾರ್ದು ಲಾಯ್ಕ್ ಕೊದ್ದಿಯರ ದೀಪ ಅಂಚನೆ ರುಚಿಗೆ ಬೋಡಾಯಿನ ಉಪ್ಪು ಪಾಡೊಂದೆ, ನೀರುಳ್ಳಿ ಪಾಡೊಂದೆ. ಓಕೆನಾ. ನಡೆ ತುಲೆ ಫ್ರೆಶ್ ಆಯ್ನ ಕೊಲ್ಲತರು ಮೀನನ್ನು ನಾನು ಲಾಯ್ಕದು ಕಟ್ ಮಂತು ದೀವಂದೆ ಒಂದಿತ್ತೆ ಮಸಾಲ ಎಡ್ಡೆ ಬಾಯ್ಲ್ ಆಗಿ ಬೊಕ್ಕ ನಮ್ಮ ಒಂದಕ್ಕೆ ಒಂಜೊಂಜನೆ ಅಂತಂತೆ ಆ್ಯಡ್ ಮಾಡ್ತು ಒಂದು ಬರ್ಕ ಈರು ಮಾತಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂದಜರು ಸಬ್ಸ್ಕ್ರೈಬ್ ಮನ್ಪುಲೆ ಬರೀ ಟುಪ್ನ ನೋಟಿಫಿಕೇಷನ್ ಬೆಲ್ ಐಕನ್ ಪ್ರೆಸ್ ಮನ್ಪುನೆ ಇರ್ದು ಯಾನ್ ಮನ್ಪುನ ಹೊಸ ವೀಡಿಯೋಸ್ ನೆಟ್ಟು ಅಪ್ ಟು ಡೇಟ್ ತಿಕ್ಕೊಂಡು ಅಂಚನೆ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ನಿಖಲ್ ಮಾತ್ರ ತೂಪಿನತ್ತು ನಿಖಲ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ತೊಟ್ಟಿಗೆ ಶೇರ್ ಮನ್ಪುಲೆ ಅಂಚನೆ ಈ ರೆಸಿಪಿ ನಿಖಲ್ ಟ್ರೈ ಮಂತದ್ದು ಏನು ಕಮೆಂಟ್ ಸೆಕ್ಷನ್ಲ ಪನ್ನೆ ಎಂಚಾತನೆಂದು ಇತ್ತೆ ಒಂದು ಮೀನು ಸಿಮ್ಮಡಿದಿದ್ದು ಎಡ್ಡೆ ಬೇಯಾಡು. ಓಕೆ. ಸೊ ನಮ್ಮ ಫಿಶ್ ಕರಿ ಲಾಯ್ಕ್ ಆತಂಡು ಬೆಚ್ಚ ಕಜ್ಜಿಪುದೊಟ್ಟಿಗೆ ಬಾಯ್ಲ್ಡ್ ರೈಸ್ಗೆ ಸರ್ವ್ ಮಂತದ್ದು ಒನ್ನಸ್ ಮಂತಂಡ ಭಾರಿ ಶೋಕ್ ಹಾಕೊಂಡು. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.